ಬಾರ್ಲ ಡಿಂಚೇನಿ ಅಂಡ್ ಆಕಲಿನ ಬೇತೆ ನಮ್ಮ ಡವ್ ಮಾತೆ ಇಜ್ಜಿ ನಮ್ಮ ವೈರಸ್ ರೇ ಸುಧಾರ್ಬೋದು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಅಮ್ಮನ ತಾರಕ್ಕೆ ಬೋಲ್ದಾತಂಡತ ಐಕ ಒಂದು ಕಪ್ಪು ಕಲ್ಲರ್ ಕೊರೊಂದುಲ್ಲ ಇನ್ನ ಮದ್ರಿಂಗಿದ ಪೊಡಿ ಐಕ ನಿಕ್ಲೆಗೆ ಇನಿ ಅನ್ನ ಅಮ್ಮನ ತೂಪವೇ ನಿಕ್ಲೆಗೆ ಯಾನು ಬಂಗೋಡು ವಿಡಿಯೋ ಮಂತೊಂದುಲ್ಲ ಅಮ್ಮ ನೀರು ಇರ್ಕೋತಾನತ ಬೇತೆ ಜಾಗಿಜ್ಜೆ ಮೂಲ ಮೊಟ್ಟಿರ್ತಿಲ್ಲ ಅವನು ಇಂದಿನ ಸಭಾ ಕಾರ್ಯಕ್ರಮವಾಗಿನಿ ಇಂದ್ರಕ್ಕನ್ ವೆಲ್ಕಮ್ ಅಂತಂದಿಲ್ಲ ಕುಲ್ಲೆ ಕುಲ್ಲೆ ಆ ಪುಚ್ಚೆಲ್ಲ ಹೊತ್ತು ಅಮ್ಮನ ವಿಡಿಯೋ ಅಂತ ಪೆರಲ್ಲಿಗ ಮಾತೆರ್ಲ ತೂಪೇರ್ಗೆ ಇಡೀ ಲೋಕ ಐಕ್ ಬಂಗೋಡು ಫುಲ್ಲ ಅವನು ಮುಗಿತ್ತೆ ಪಜನ ವಾರ್ತೆ ಕುರಿ ಇರ್ ತೆಲ್ಪುಂದಾಯಿ ಪುಚ್ಚೆಲ್ಲ ಉಂಡು ಇರ್ನಟ್ಟಿ ಇರೇತ್ ಕುಂಟಿ ಮಾರ ಒಂದು ಬ್ರಷ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಕ್ಲಿಂಚನೆ ಪಾಯಿಂಟ್ ಕೊರ್ಪುನ ಬ್ರಷ್ ಒಲ ಆಲಾತನ ಒಂಜಿ ಬ್ರಷ್ ಇರೇತನ ಇರ್ ಇಲ್ಲಲ್ ಕುಲ್ಲು ನಾಂಡಲ ಈತ ಸ್ಟೈಲ್ ಮನ್ಪುವರ್ ಫಾರ್ವರ್ಡ್ ಗೈಸ್ ಬೆಟರ್ ಇಟೆಪ್ ನೆ ಮಾತಾನ ಪಿಂಚಿಲತ್ತಲ ಅಲೆಗ್ಲ ವಾಡ್ಕ ಈಗ ತಾರೆ ಕುಜಾಲೆ ಜೋಡ್ ವಾಡ್ನಿ ಪುರಾತ ಚೆಕ್ ಜಲೆ ಹೇ ಮುಟ್ಟದಲ್ಲ ಈ ರೇಂಜ್ ಒಂದು ಭಟ್ರ ಮುಟ್ಟಿರ ನಾನೇ ಪುನ್ನಾಯಿ ಜೋಡು ಆ ಸ್ಟೈಲ್ ಇದ್ನ ಆ ದೀರೆ ಅನ್ ಓಲಲ್ ಪಾಡಂದು ಹೋತನ ಜೋಡು ಬೈ ಆ ನಮ್ನೆದಲ್ಲ ಬರ್ಕೊಂಡು ಸ್ಟೈಲ್ ಇಲ್ಲ ಈರೆ ಬ್ಯೂಟಿ ಪಾರ್ಲರ್ ಪೋಡಮ್ಮ ಪರ್ಮನೆಂಟ್ ಕಪ್ ಮನ್ಪೇರ್ ಬ್ಯೂಟಿ ಪಾರ್ಲರ್ ಕೈ ತುಟ್ಟಿ ಆಡುವೆ ಪರ್ಮನೆಂಟ್ ಕಪ್ ಅನ್ಪಗ ಎನ್ನ ಮದ್ಮೇದ ಪಗ ಮನ್ಪಗ ಕುಕ್ಕಿರೆ ಮಂಡಿ ಹೆಚ್ಚನ ಇಜ್ಜಿ ಕೆಲ್ಸ ಇಜ್ಜಿ ಬಿರೋರ ಪರ್ಮನೆಂಟ್ ನಮ್ಮ ಯೂಟ್ಯೂಬ್ ಇಂಪ್ರೂವ್ ಆಯಪ್ಪ ಇನ್ನ ತಾರಿ ಪೂಜಾ ಪರ್ಮನೆಂಟ್ ಕಪ್ ಮನ್ಪಗ ದಾದಾ ಅನ್ಪಗ ಇಂಚಿ ಇಂಚ ಮಾತ ಪಾಠ ಇದು ಗೊತ್ತೇ ನನಗೆ ಸನ್ಮಾನ ಎಂಚಿ ಪಾರಿ ಮತ್ಲೆ ಅದೇ ಆಪಣ ತಾರಿ ಕುಚ್ಚಿಯಪ್ಪನಾಗ ಮಾತ್ರ ಬ್ಯೂಟಿ ಪಾರ್ಲರ್ ಇಂಚೇನೆ ಇಂಚ ಬ್ಯೂಟಿ ಪಾರ್ಲರ್ ಇಂಚೇನೆ ಅಂಡ್ ಆಕಲಿನ ಬೇತೆ ನಮ್ಮ ಡವ್ ಮಾತೆ ಇಜ್ಜಿ ನಮ್ಮ ವೈರಸ್ ರೇ ಸುಧಾರ್ಬೋದು. ಇನ್ ಯಾವೊಂದು ಪಕ್ಕ ಪಕ್ಕ ನೀರು ಓಡೆ ಓಡ ಹೊರಡಿದ ಬೇಲೆ ಜೇಗೋದು ಒಂತೆ ಕುಲ್ಲಿ ಒಂತೆ ಟೈಮ್ ಅವರು ಒಂದು ಚೂರು ಕಲತ್ತನ ಅಂದಪ್ಪು ನಿಖಿಲ್ ಪೂರ ಇತ್ತೆ ಒಂದು ಮದ್ರೆಂಗಿ ವಾಡ್ನಿ ಬೋಲ್ದಾತನ ಪೂಜಾಲ್ ಇತ್ತೆ ಪೂರ ಕೆಂಪು ಅನ್ಪೇರಮ್ಮ ಒಂದು ಸ್ಟೈಲ್ ಒಂದು ಬೊಲ್ದು ಪೂಜಾಲ್ ಸತ್ಯ ಕೆಂಪು ಕಲರ್ ಬೊಲ್ದು ಕಲರ್ ಮನ್ಪೇರ ಪೂರ ಸ್ಟೈಲ್ ದುಂಬಿಜ್ಜಾನ್ ಇತ್ತೆ ಉಂಡು ಇತ್ತೆ ದುಂಬುದಾನೆ ಪೂರ ನಾ ಎಂಕಲ್ ಪೂರ ಮುಕ್ಕೊತ್ತಾನ ನಿಂದು ಮದ್ರೆಂಗಿ ತೊಡೆ ಪೊಡ ಅಂತ ತಾರೆಕ್ಕು ಉಂಟ್ಲೆ ಎಂಟ್ಲೆ ಜಿಪ್ಪುಲಿ ಅಡಿಗೆ ಮಸಾಜ್ ಮಾಡ್ತೆ ಅಪ್ಪ ಅಮ್ಮಗೆ ತೋರ್ಸಂಡು ಗೊತ್ತುಂಡ ಅಮ್ಮನ ಬರ್ತ್ಡೇ ಗೊತ್ತುಂಡ ಒಂಜಿ ದಿನ ಅಂದನ ಸರ್ಪ್ರೈಸ್ ಬರ್ತಾರ ಏ ತೋರ್ಸಂಡು ಅಂದಂದು ಒಕ್ಕಡೆ ಇಂದೇ ಅಂದು ಇರಾಗ ಅಯ್ಯತ್ತ ಏನ್ ಮಾಡ್ಸಂಡ ಹ ಆಂಡಲು ಕುಜಲ್ ತುಳಿ ಈತುದ್ದುಂಡು ಇಂದೇ ಕಣ್ಣೂಟ ಇಜ್ಜಿ ಈತುದ್ದುಂಡು ಕುಜಲ್ ನಿಂದು ಪೂರ ಇತ್ತಿದ ಸ್ಟೈಲ್ ಅಮ್ಮ ಅಂದ್ರೆ ಕಿಂಚಿ ಪೂರ ಉಂಡತ ಇಂದು ಪೂರ ಕಲರ್ ಇತ್ತೆ ಮನ್ಪುನ್ ಅದ ನಿನ್ನ ತಾರೆಲ್ಲ ಆಂಚರಿ ಇತ್ತು ನೀವು ಬೋರ್ಬೋರ್ ನೀವು ಅಂತಾರೆ ಎನ್ನ ತಾರೆ ಇಜ್ಜಂಡಾರ ಎಂಕೊಂತೆ ತಾರೆ ಉದ್ದ ಇತ್ತು ಎಂಕೊಂಜೆ ತಾರೆ ನೀರೇ ರಡ್ ರಡ್ ಇದು ಇತ್ತೆ ನೆರಡ್ಸಿ ಬೊಕ್ಕ ವಿಡಿಯೋ ಬಂದ್ವಂತದಾಯಕನೆರಲಿ ಮರ್ಯಾದಿದ ಪ್ರಶ್ನೆ ನಾನು ಕುಜಾಲ್ ದಾಯ ಕಟ್ ಮಂತಿದೆ ಗೊತ್ತುಂಡ ಕಾಲೊಂದಿತ್ತು ಕುಜಾಲ್ ಈರ್ನ ಕುಜಾಲ್ ಎನ್ನಲೆ ಕಾಣ್ಪಗನ ಮೂಸ ರಫ್ನು ಎನ್ನಲೆ ಕಾಣ್ಪಗನ ಹಾ ನೈಸ್ ಸೋಕಾ ಪುಂಗಿ ಕುಜಾಲ್ ಒಕ್ಕ
ಇನ್ನು ಉದ್ದಲು ಉಂಡತಾ ಸುಳ್ಳತ್ತು ಯಾನೆ ಮನ್ಪೆ ಎಲ್ಲೇನೆ ಓಡಿ ಕಾರ್ಲಾರ್ಗ ತುಡೆ ಅಪ್ಪನೇ ಪನೊಂದುರ್ಲಿ ಎಲ್ಲ ಪೂರ ಇದೆ ತೂಯರ ಆತಪ್ಪ ಅಮ್ಮ ಕುಜಲ್ ನೈಸ್ ಮನ್ ಪಂಡ ಪೂರ ತೂಯರ ವಾರ್ವೇರು ಬೆತ್ತನಾಕಿ ಏ ಇಂದ್ರಕ್ಕ ಇದು ಕುಜಲ್ ನೈಸ್ ಮನ್ ಪದ್ದರಿಗೆ ಅರೆ ಓಡಲ್ ಪೋಪುಜರ್ ಮಾರ ಇಲ್ಲ ಕುಲ್ಲೊಂದು ಆವಲಿ ಮಂಚನರಿ ಅರೆಲ್ಲ ಸೋಜಿ ಕಂದೋಜಿ ಅರೆ ಸೈಲ್ ಕೂಡ ಅನ್ನೇರು ಕಣ್ಣು ತೋರ್ಜಿನ ತಾನೆ ಇರು ಹುಷಾರಿದ್ದಾರ ನೆಟ್ಟು ಇರ ಏರ್ ಬತ್ತುಂಟಲ್ಲ ಸ್ವರಟ್ ಅಂದಾಜು ಬತ್ತುವರು ಎಕಡೆ ಇರ ಪಂಡೀರ್ ಮಾರೆ ಆನೆ ಮೋನೆಗ್ದ ಬರುಲ್ಲ ಬೋಲ್ತಾಪು ಫೇಶಿಯಲ್ ಇರೇ ಬೇನೆ ಆಪುನ ಮುಗ್ಗ್ಯಾರಜ್ಜಿ ಸುಳ್ಳೆ ಪಂಡ್ಬಿನಿ ಒಂಜಿ ಚೂರು ಉಗುರ್ದೆಪ್ಪನ ಲಂಚೇನೆ ಬೇನೆ ಆಪುನು ಮುರಾನ್ ಇಂದು ಮುಟ್ಟ ಲಂಚೇನೆ ಐಸು ಇಲ್ಲಿ ಎಲ್ಲೇ ಜೋಕುಲೆ ಕಾಣ್ಬಾರತ್ತಾ ಇಂದು ಕೊಚ್ಚ ಕೊಡಿ ಕೊಡಿ ಕೂತಿವೆ ಕೊಡಿ ಸೋಪು ನಮ್ಮ ಕಲ್ಲರ್ ಇತ್ತದಂದು ಕಲ್ಲರ್ ಕೆಂಪು ಅಪ್ಪನ ತರಕ್ಕೆ ಮಾತಾಡ್ಲಿರ್ಕಲ್ಲ ಅಮ್ಮ ಖುಷಿ ಆಪು ಮಾರ ಸಾರೆ ತರಕ ಸಾನೆ ಓಲು 4 ಜಲ ಉಂಟು ಸಾಲ ತೂಲೆ ಹೋದು ದುಡ್ಡು ಲಕ್ಷ ಅಪ್ಪಗ ಮನ್ಪು ನನ್ನ ಅಮ್ಮ ಅನ್ನಿ ಸಾನೆ ತಾರಕ್ಕೆ ದಾಯಿಗೆ ದುಡ್ಡು ಲಕ್ಕಿಂಡಿಗೆ ಅಂಚೆ ಸಾನೆಗೆ ತಾರೆ ಇನ್ನು ಮಾತ ಬ್ರಷ್ ಮಾತ ಬೇತಗನ ಅವಳಿಗೆ ಈ ಬ್ರಷ್ ಪಾಯಿಂಟ್ ವರ್ಕ್ನ ಬ್ರಷ್ ಎಲ್ಲ ತೆಳಿಪೇನು ಪಾಯಿಂಟ್ ಬ್ರಷ್ ಆತಪ್ಪ ಪಾಯಿಂಟ್ ಕೊರ್ಪುನ ಬ್ರಷ್ ಇದಕ್ಕೆ ಗೊತ್ತಿಚ್ಚಿ ಈತ ಸಮಯ ಕೊರ್ಕೊಂಡು ಎಂಕೊಂಜಿ ಬೊಂಡ ಬಡಿತ್ತನಪ್ಪ ಎಂಕ ಒಂದು ತಾರೆ ಪೋಪು ನಂಚಿತ್ತು ನಾನು ಪೋದು ಏಪಲ್ ಒಂದು ಬೊಂಡ ಅರ್ಪು ಜನ ರಂದೋಡು ಎಂಕೊಂಜಿ ಬೊಂಡ ದೋಂಟಿ ಡೊಯ್ಪೆರ ಇನ್ನ ಒಂದು ಕುಕ್ಕ ದೋಂಟಿ ಡೊಯ್ಪೆ ದೋಂಟಿ ಆತದ ದೊಂಡ ಅವಳು ಇಜ್ಜಿ ಬಂದ ಇಂಕೆ ನಿಕ್ಲ ಅಪ್ಪೆಗ್ ಅಜ್ಜಿಗ್ ತಾರೆಕ್ ಕಲರ್ ಕೊರೊಂದು ನಾನು ಎನ್ನ ಕುಜ ಅಲ್ಲ ಬೊಲ್ದಾತ ನೈಕ್ಲ ಕೊರಡ ನಾನು ಮುಗಿನಿ ಮೆಟ್ಟಿ ಮಾತ ಕೊತ್ತೆ ಸೋಕು ಕೊತ್ತೆ ಕಪ್ಪ ಅದು ಬತ್ತನಾಕ್ಲು ನೋಡಿ ಏರಿ ತಾರೀಕು ಕಲ್ಲಾರ್ ಕೊಡ್ತೀನಿ ಕಪ್ಪ ಆತನು ಈರು ಬಣ್ಣರು ಆಳು ಯೂಟ್ಯೂಬ್ ವಿಡಿಯೋ ಆಡ್ ಬಂದು ಕಲರ್ ಕೊಡ್ತೀನಿ ಚೂಡಿ ಅದು ಬೇನೆ ಆಪುನ ಇರೇ ಬೇನೆ ಆಪುನ ಉಗ್ಗೆರಜ್ಜಿ ನೆಂಕ್ ಸನ್ಮಾನ ಅದಿಗನ ಸಾಲ್ ದೆಪ್ಲೆ ಒಂದು ಕಪ್ಪುದ ಸಾರಿ ಸೂಡಿ ಆಡೋನು ಅವು ಕುಟ್ಟೆ ಅದವು ಹುಂಜಾರಚ್ಚೆ ಇದೇ ಮಾತ ಕೊರೋಡ ಕನ್ನ ಸೀಮೆಗೆ ಬೋಚೋಚಿ ಕನ್ನ ಸೀಮೆ ಉಂಟಲ್ಲ ಇದಿಂಜ ಬಾಗಿದಾಗ ಬೋರು ನೆಡ ಅದು ಒರೆಸೋಡು ಒಂದು ಗುಂಡು ಹೊರಮೆ ಕೊಡpe දෙක ಓಲು එච්චරද මොනේ කුදුර ඔපොප් ජජ්ජා ಡೋರ್ಲಿ ನರ್ಸಾರ ಕುಳುಲ ಕೊಡಾಡ ಸರ್ ಅಂತೆನೆ ಪಾರ್ಲಾರ್ಡ್ ಕುಳುದ ಲಕ್ಕಂಡ ನರ್ಸಾರ ಇರೇನು ಸಬೇರ್ದು ಬೀಲ್ ಕೊಡುವ ಇಂಗ್ಲಿ ಒಂದು ಭಾಷಣ ಅಂತಲೇ ಉದಾಹರಣೆ ರಡ್ ಪಾತೆರ ಪಲ್ಲೆ ನೇ ಟುಂಡಾಡ ಐದಿ ಇಜ್ಜಿ ಈರ ಕೊರಂಡ್ರೆ ಇಜ್ಜಿ ಕೈಟ್ ಮೇಲೆ ತೊಗೊಂಡು ದಾ ಅನ್ನೇ ರಡ್ ಪಾತೆರ ಅನ್ಪುಡ ಬಾಕಿದ ಸಮಯ ಪಾತೆರ ಪೊಂಜನಕ್ಕೆ ಪೂರ ಬತ್ತಿನ ಪಾತೆರ ಜರ ಒಂದು ಅಂಚೆಗೆ ಇಂಚೆಗೆ ಅಂದು ಅದೇನೇ ಕಮ್ಮಿ ನೀರೇ ಗೊತ್ತುಂಡ ಡಾಲಿ ಬ್ಲಾಗರ್ ನಮ್ಮ ಸೊ ಪಾತೆರ ಬರೀತೆ ಸೊ ಕಲರ್ ಕೊಡ್ತೆ ಈತ್ ಕಲರ್ ಏರ್ಲ ಸೊ ಕೊರ ಏರ್ ಅಪ್ಪ ಸ್ವಂತ ಕೊರ ಸೊ ಕಲರ್ ನಿಕ್ಕೊಂಜಿ ಕಲರ್ ಕೊರ್ರೆತ್ತನ ಮಾರಾಯ್ದಿ ನಿಕ್ಕು ನೀಲಿ ಕಲರ್ ಅವ ನೀಲಿ ಕಲರ ಅಂದ ಅವ ಕೆಪ್ಪೆ
ಪೇರ್ಲೆಕ್ಕ ದಾದ ಮಲ್ಪನಿ ಬೆಲ್ಲ ಇಡೇಳ ದಾದ ಖಾರ ಟೊಂಕ ಆಡುವ ಖಾರ ಟೊಂಕ ಆಡುವ ಮಾರಲ್ಲಿ ನೀ ನಾನು ಕೊರ್ಪೇರ ಕೇಂಡಿರು ಪೋಪನ ಏರ್ನಿಲ್ಲ ಗೋಪ ಏರ್ ಕೊಂಡಟ ಅನ್ಪಿರಕ್ನಲ್ಲಾಡಪ್ಪನ ಗೈಸ್ ಇನಿತ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪುನಂದೆನ್ವೆ ಇನಿ ನಾನು ಅಮ್ಮನೊಟ್ಟಿಗೆ ವಿಡಿಯೋ ಮಂತೀನಿ ಮಸ್ತ್ ದಿನರ್ದಿಂಚಿ ನಿಕ್ಲೆ ಮಾತ ಕಮೆಂಟ್ ಮಂತೊಂದು ಇತ್ತಾರೆ ವಿಡಿಯೋ ಮನ್ಪುಗ ಬನ್ನಾಗ ಬೊರ್ಚಿ ಬಂಡೆ ಆಂಡಲ್ಯಾನ ಒತ್ತಾಯ ಮಂತು ಕುಲ್ಲೈನಿ ಪಂಡ ಇಂಚ ಪಾತೇರ್ವೀರು ಅಂಡ ವಿಡಿಯೋ ಕ್ಯಾಮರಾ ಆನ್ ಮನ್ಪುನಾಗ ಪಾತೇರು ನಾನು ಹೆಚ್ಚಿ ಇಂಚೆ ಬೋಡಾಂಡೆ ಎತ್ಲ ಪಾತೇರ್ವೀರು ಮಸ್ತ್ ಜನ ಎಂಡಕ್ಕೆ ಏನೊಂದು ಇತ್ತಾರ ಯೂಟ್ಯೂಬ್ ಬಿಡ್ಲ ಕಮೆಂಟ್ ಮಾತ ಪಾಡೊಂದು ಇತ್ತಾರು ಪಂಡ ಇರ್ನ ಅಮ್ಮನ ಆಪರೇಷನ್ ಕಣ್ಣದ ಮನ್ಪೊಲಿಯತ ಓಲಾಂಡ ಡಾಕ್ಟರ್ ತೂಪಲ್ಲಿ ಐ ಬೊಕ್ಕ ಯೂಟ್ಯೂಬ್ ದ ಕಾಸಡ್ ಅರೆ ಕಣ್ಣು ಆಪರೇಷನ್ ಮನ್ಪಲ್ಲ ಅಂಚೆ ಪುರ ಪಂದಿತ್ತಾರೆ ಅವು ಕಣ್ಣದ ನರತ ಪ್ರಾಬ್ಲಮ್ ದುಂಬೆ ಅಂತ ಇತ್ತಂಡು ಅಂಚ ಅವು ಆಪರೇಷನ್ ಮನ್ಪರೆ ಆಪುಜಿ ಮಾತಾ ಡಾಕ್ಟರ್ ನಲ್ಪ ಪೋದು ಚೆಕಪ್ ಮಲ್ತದ ಆತಂಡು ಇಜಿಂಡ ಏಪನೆ ಮನ್ಪುಜ ಆಪರೇಷನ್ ಕೆಲವು ಜನ ಹಾಸ್ಪಿಟಲ್ ವರ್ಕ್ ಮಂತ ನಗ್ಲೆ ಹಿಂಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ತಿತ್ತೇರು ಪಂಡ ಇಡೆಲೆ ತೊಂಬಲೆ ಚೆಕ್ ಮಲ್ಪುಗ ಅಂದ್ ಖುಷಿ ಆಂಡ್ ಹೆಂಗ್ ಇನ್ಸ್ಟಾಗ್ರಾಮ್ ಇಂಕ್ಲ ಮೆಸೇಜ್ ಮಂತದ ಇಂಚ ಪನ್ನಾಗ ಪಂಡೆಯ ನಾವು ದುಂಬು ಚೆಕ್ ಮಲ್ತದ ಅಂಚ ಆಪರೇಷನ್ ಮನ್ಪರೆ ಆಪುಜಿ ಪಂದ್ ಮಸ್ತ್ ಜನ ಹಿಂಗ್ ಕಮೆಂಟ್ ಪಾಡೊಂತಾರ ಐ ಕ್ಯಾಮ್ ಪನ್ನಿ ಬೊಕ್ಕ ಹಿಂಗೆ ಏಪಲ್ ಅವೇನೆ ಪಂಡ್ರೆ ಇಷ್ಟೇಜಿ ದಯ ಪಂಡ ನಮ್ಮ ಇತ್ತನಾತ ದಿನ ಅಪ್ಪ ಅಮ್ಮನ್ ಖುಷಿಟ್ಟು ತೂವು ನೋಡು ಈ ಕಣ್ಣಡು ಪೊರೆ ಮಾತ ಬತ್ತಿತ್ತುಂಡ ಅವು ಏಜ್ ಆಂಡಲ ಆಪರೇಷನ್ ಮನ್ಪೆರೆ ಆಪುಂಡು ಈ ನರತ ಪ್ರಾಬ್ಲಮ್ ಆಂಡ ಬೊಕ ಏಜ್ ಆಂಡ ಮಾತ ಆಪರೇಷನ್ ಮಾತ ಆಪುಜಿ ಅವು ಆಪುಜಿ ಅದಿಪ್ಪೊಡು ಇತ್ತೆ ಅಮ್ಮಗೆ ಏಜ್ ಆಂಡ್ ಪಂಡ 53 ವರ್ಷ ಆಂಡ್ ಓವಾಂಡಲ ಒಂಜಿ ಕಣ್ಣು ತೋಜಂದ ಇಪ್ಪೆರೆ ಬಲ್ಲಿ ದಯಪಂಡ ನಮಕ್ ಓವೇ ಸನ್ನಿವೇಶನ್ ಲಾವಡು ತೂಯರೆ ಆಪುಜತ್ತ ಕಾಲಿ ಕೇನೊಂಡ್ರೆ ಮಾತ್ರ ಆಪುನಿ ಇತ್ತ ಕಣ್ಣಿತ್ತಂಡನತ ನಮ್ಮ ಮಾತೆರೆಲ್ನ ತೂಯರೆ ಆಪುನಿ ಮಾತಾಡಲ ಗುರ್ತ ತಿಕ್ಕುನಿ ಮಾತೇರ್ನಲ ಅಂಚ ಯೂಟ್ಯೂಬ್ ಕೆಲವರಿಗೆ ಕಮೆಂಟ್ ಪಾಡೊಂತಾರ ಐಕೋಸ್ಕರ ಪನ್ನಿ ಕೆಲವರಿಗೆ ಗೊತ್ತಿತ್ತುಂಡು ಕೆಲವರಿಗೆ ಗೊತ್ತಿಜ್ಜಂಡ್ ಐಕೋಸ್ಕರ ಪನ್ನಿ ಬೊಕ ಏಪಲ ಎಂಕ ಅಂಚೊಂಡು ಇಂಚೊಂಡು ಪನೊಂದು ಕುಲ್ಲರೆ ಆಪುಜಿ ಎತೋ ಜನ ಅಪ್ಪ ಅಮ್ಮ ಇಜ್ಜಂದೆ ಐಬೊಕ ಎತ್ತೇತು ಬಂಗಾಡು ಐಬೊಕ ಇಂಚಿನ ಪರಿಸ್ಥಿತಿ ಮಾತ ಇಪ್ಪೇರು ನಮಕ್ ದೇವರು ಈತು ಕೊಡ್ತಿರತ್ತ ಐಟ್ ನಮ ಖುಷಿ ಪಡೆಯೋಡು ಬೊಕ ಆತೇನಿತ ವ್ಲಾಗ್ ಬೊಕ ದಾದ ಪಂಡ ಯಾನ್ ಡೈಲಿ ವ್ಲಾಗ್ ಪಾಡೋಡು ನುಲ್ಲೆ ಪಂಡ ಎನ್ನ ಡೈಲಿ ರೋಟೀನ್ ದಾದ ಮಾತ ಬೇಲೆ ಮನ್ಪೆ ಪಂಡ ಇತ್ತೆ ಪೂರ ಫಂಕ್ಷನ್ ಮಾತ ಕೈದಾಂಡು ಅಂಡ್ ಔಟ್ ಸೈಡ್ ಪೂರ ಪಾಯರ ಕಮ್ಮಿ ತಿಕ್ಕುನು ಇಲ್ಲಲೆ ಬೇಲೆಡ್ಡು ನನ್ನ ಐನೇ ವಿಡಿಯೋ ಮಂತದ್ ಬೊಕ ದಾದ ವಿಡಿಯೋ ಮನ್ಪನಿ ಕಂಟೆಂಟ್ ಗೆ ಕಾತು ಕುಲ್ಲರೆ ಆಪುಜಿ ದಯಪಂಡ ಇಂಕ್ಲ ಔಟ್ ಸೈಡ್ ಆತು ಪೋಪುಜ ಇಲ್ಲಲೆ ಇಪ್ಪುನಿ ಇಲ್ಲಲ್ಲಿ ಬೇಲೆ ಮಂತೊಂದು ಮಾತ ಐನೇ ವಿಡಿಯೋ ಮಂತೊಂದು ಪಾಡ್ನಿ ಇಷ್ಟ ಅಪ್ನಕ್ಲೆಗ ಆಪುಂಡು ಕೆಲವರು ಪನ್ಪಾರು ಕಂಟೆಂಟ್ ಇಜ್ಜಿ ಅಂಚೆ ಇಂಚ ಅಂದ್ ಐಕ್ ದಾದ ಮನ್ಪುನಿ ಇಂಕ್ಲ ಹಳ್ಳಿ ಡಿಪ್ಪುನಿ ಇಂಕ್ಲ ಪಿದೈ ಪಾಯರೆಲ್ಲ ಒಂತೆ ಬಂಗ ಆಪುಂಡು ಒರ್ತಿ ಇತ್ತನೆ ಇರ್ದಾದ್ರ ಇಲ್ಲಲ್ಲ ತೂವ ನೋಡತ ಅಂಚ ಅದು ಇಲ್ಲಲ್ದಾದ ಕೆಲಸ ಮನ್ಪು ಐನೇ ವ್ಲಾಗ್ ಮಂತ್ ಪಾಡ್ನು ಆತೆ ಇನಿತ ಈ ವ್ಲಾಗ್ ನೀಡೆ ಎನ್ ಮಂತೊಂದುಲ್ಲೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತ್ನೆಟ ಟೇಕ್ ಕೇರ್ ಬಾಯ್.